For more Kambala updates, please subscribe to the channel. Chandra Alver Praveen Chandra ಆಳ್ವೇರ್ನ ಸಾರಥ್ಯ ನಡಪುರಂಚಿನ 14ನೇ ವರ್ಷದ ಈ ಕಂಬಳದ ಫೈನಲ್ ಹಂತದ ಸ್ಪರ್ಧೆದ ಇರಲು ಕರಿಕ್ ಜಪ್ಪನ ಪೊರ್ತುಡು ನಮನಗಲಿನ ಅಭಿಷೇಕ್ ಆಳ್ವೇರನ ನೆನಪುನು ಮಲ್ತೊಂದು ಈರ್ನ ಕಂಬಳ ಬಾರ್ಯಾತು ಪೊರ್ಲುಡು ಸಹಕಾರ ಕೊರ್ರೆ ಮಾತ ಇರ್ಲಿನ ಯಜಮಾನರನಗಲ ರದೇಡಿ ಇರಿ ನನಲ ಶಾಶ್ವತವಾದ ಇರಿಗೆ ಸ್ಥಾನ ಉಂಡು. ಈ ಕಂಬಳಡಿ ಇರೇನೆ ಬಾರ್ಯಾತು ಜನ ಪ್ರೀತಿ ಮಲ್ಪನಾಗ್ಲಿ ಉಳ್ಳೇರೆ. 14ನೇ ವರ್ಷದ ವಾಮಂಜೂರು ತಿರುವೇಲು ಗುತ್ತದ ಶಂಕು ಪೂಂಜ ದೇವ್ ಪೂಂಜ ಜೋಡುಕರೆ ಕಮಲ ಗುಡ್ಡಗೆ ಫೈನಲ್ ನೆರಳಿನಗಲಿ ಕರೆಕ್ ಜತ್ತೊಂದುಲ್ಲೇರಿ. ಬಲ್ಲಮಲ್ಲ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳಿಗೆ ದೇವ್ ಪೂಂಜಕರೆ, ನಂದಳಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ನೆರಳಿಗೆ ಶಂಕು ಪೂಂಜಕರ. ದೇವ್ ಪೂಂಜಕರತ್ತ ನಕ್ರಮೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳಿಗೆ ಇಡಬೇರಿ ಕಕ್ಕೆವದೋ ಪೆರಂಗಾಲ್ ಕೃತಿಕ್ ಗೌಡರು. ಶಂಕು ಪುಂಜಕರತ್ತ ನಂದಲಿಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ ನೆರಳಿಗೆ ಇಡಬೇರಿ ಬಂಬ್ರಾಣ ಬೈಲು ವಂದಿತ್ ಶೆಟ್ರೆ. ಬಲದೇಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಬೈಲುಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ 2ನೇ ನಂಬರ್ ನೆರಳಿಗೆ ದೇವ ಪೂಂಜಕರೆ, ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಬಾಣರ ನೆರಳಿಗೆ ಶಂಕು ಪೂಂಜಕರೆ. ಶಂಕು ಪೂಂಜಕರತ್ತ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ ರಾಜೇಶ್ ಬಾಣರ ನೆರಳಿಗೆ ಇಡಬೇರಿ ಕಡನೆ ಬಡಾಬಿಟ್ಟು ರೋಹಿತ್ ಬಾಣರ್. ದೇವ ಪುಣ್ಯಕರತ್ತ ಬೈಲುಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರ ನೆರಳಿಗೆ ಇಡಬೇರಿ ಮಂಗಳಪಾಡಿ ರಕ್ಷಿತ್ ಶೆಟ್ರೆ. ಅಡಬಲಾಯ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಇರವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳಿಗೆ ದೇವ ಪುಂಜಕರ, ಶಂಕು ಪುಂಜಕರ ನಾರಾಬಿ ರಕ್ಷಿತ್ ಜೈನರ್ ನೆರಳಿಗೆ. ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ ನೆರಳಿಗೆ ಇಡಬೇರೆ ಭಟ್ಕಳ ಹರೀಶರು ನಾರಾಬಿ ರಕ್ಷಿತ್ ಜೈನರ್ ನೆರಳಿಗೆ ಇಡಬೇರೆ. ಬೈಲುಕೌಡು ಕೋರಿಬಡ್ಪು ಮುಂಡಪ್ಪ ಹುಷಾರ ನೆರಳಿನ ಗಿಡಬೇರಿ ಕಾವೂರು ದೋಟ ಸುದರ್ಶನ್. ಶಂಕುಪೂಂಜಕರ್ತ ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಬಾಣಾರ್ ನೆರಳು ಗಿಡಬೇರಿ ಕಡದಲೆ ಬಿಟ್ಟು ರೋಹಿತ್ ಬಾಣಾರ್. ಅಡ್ಡಪಲಾಯ್ದೆ ವಿಭಾಗದ ದೇವಪುಣ್ಯಕರ್ತ ಇರುವಲ್ ದೊಡ್ಡಗದ ಜಗದೀಶ್ ಅಂಶದ ನೆರಳು ಗಿಡಬೇರಿ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆರೆ. ಶಂಕುಪುಂಜಕರ್ತ ನಾರಾಬಿ ರಕ್ಷಿತ್ ಜೈನ ನೆರಳು ಗಿಡಬೇರಿ ಭಟ್ಕಳ ಹರೀಶರೇ. ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರಿಗೆ ದೇವಪೂಂಜಕರ ಮಾಣಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ ಅಡ್ಡ ನಂಬರ್ ಇರ್ಲಿಕ್ಕೆ ಒಂಜೇ ಇಲ್ಲಲ್ಲಿ ಇತ್ತದೆ ಒಂಜಿ ತಮ್ಮಲ 60 ಇತ್ತನಾಗಲಿ ಇಂಥ ದಿನ ವಾಮಂಜೂರದ ಕಂಬಳದ ಫೈನಲ್ ಹಂತದ ಸ್ಪರ್ಧೆಗೆ ಕರೆಕ್ಟ್ ಜತ್ತೊಂದಲ್ಲಿರಿ. ಮಾಣಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ ಅಡ್ಡ ನಂಬರ್ ದೇವಪುಂಜಕರ, ಶಂಕುಪುಂಜಕರ ವಾಮಂಜೂರು ಜುಬೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರಿಗೆ. ವಾಮಂಜೂರು ತಿರುವೇಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನೆಲ್ಲ ಗಿಡ ಬೇರೆ ಬಾಯಿನೂರು ವಿವೇಕ್ ಪೂಜಾರ್ ಮಾಣಿನಾರಿ ಗೊತ್ತು ನಾಗರಾಜ್ ಶೆಟ್ಟರ್ ಅಡ್ಡ ನಂಬರ್ ಗಿಡ ಬೇರೆ ಪದವು ಕರ್ನಾಟಕ ಪ್ರೇವಿ ಡಿ ಸೋಜರ್ನ ಭುಜನೆ ನಂಬರ್ ದರ್ಲಿಕ್ಕೆ ಕುಂದಬಾರಂದಡಿ ಮಾಸ್ಟಿಕಟ್ಟೆ ಸ್ವರೂಪೇರಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಗಿಡ ಬೇರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಪದವು ಕರ್ನಾಟಕ ಪ್ರೇವಿ ಡಿ ಸೋಜರ್ನ ಭುಜನೆ ನಂಬರ್ ದರ್ಲಿಕ್ಕೆ ಗಿಡ ಬೇರೆ. ನಕ್ರಮಾವದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ದೇವಪುಂಜಕರ ನಂದಲಿಕೆ ಶ್ರೀಕಾಂತ ಭಟ್ರನೆಲೆ ಶಂಕು ಪುಂಜಕರ ಬಲ್ಲದ ಮಲ್ಲರ ಫೈನಲ್ ಸ್ಪರ್ಧೆ ದೇವಪುಂಜಕರುತ್ತ ದೇವಪುಂಜಕರುತ್ತ ನಕ್ರಮಾವದರ ನಿವಾಸ ಇಶಾನಿ ತುಕ್ರ ಭಂಡಾರ ನೆರಳಿಗೆ 14ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕೂಟಡು ಬಲ್ಲಮಲ್ಲ ವಿಭಾಗದ ಒಂದನೇ ಬಹುಮಾನ 12:18 12:45. ಶಂಕುಪೂಂಜ ಕರೆಕ್ಟ್ ಬರ್ತನ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರ 2ನೇ ನಂಬರ್ದ ಬಲದ ಮಲ್ಲಿರಲಿಕ್ಕೆ 14ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತು ಶಂಕುಪೂಂಜ ದೇವಪೂಂಜ ಜೋಡುಕರೆ ಕಂಬಳ ಕೂಟೋಡು ಬಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ. ಮಾಣಿನಾರಿಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ರಡನ ಮರದಲ್ಲಿ ಸಾಲನೆ ಪತ್ತಂದಿ ನಡೆದ ಅವರ ವಾಮಂಜೂರ ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವರ್ದ ಮಲ್ಲರ್ನ ಗಿಡ ಒಂದು ಬರ್ಪೇರು. ಹಾ ಸರಿ. ಕಕ್ಕೆಬದವ್ ಪೆರಂಗಾಲ್ ಕೃತಿಕ್ ಗೌಡ್ರು ಆ ಎರ್ಲೈನ್ ಗಿಡವನಂಚಿನ ಓಟಗಾರರು. ಬೈಂದೂರು ವಿವೇಕ್ ಪೂಜಾರ್ ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಗಿಡ ಒಂದು ಬರ್ಪೇರು. ಸರಿ, ಬರಲಿ. ಶಂಕುಪುಂಜ ಕರಿತ ವಾಮಂಜೂರು. ವಾಮಂಜೂರ ತಿರುವೈಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವರ್ದ ಮಲ್ಲ. ವಾಮಂಜೂರು ತಿರುವೇಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನಲ್ಲಿಗೆ. 14ನೇ ವರ್ಷದ ವಾಮಂಜೂರು ತಿರುವೇಲ್ಗುತ್ತದ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳಿ ಕುಟ್ಟಾಡು ನಾವರ್ದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪಡೆಯಿನ ವಾಮಂಜೂರು ತಿರುವೇಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನಲ್ಲಿ ಗಿಡ ಕಕ್ಕೆಬದ ಪೆರಂಗಾಲ್ ಕೃತಿಕ್ ಗೌಡರ್. 11.99 ಬುಳಿತನಾರು ನಾಗರಾಜ್ ಶೆಟ್ಟರ್. ಈ ಕಂಬಳದ ಅಭಿಷೇಕ್ ಆಳ್ವೆ ಸುರೂತಾದ 11.93 ಸುರೂತ ಪುತ್ತೂರದ ಕಂಬಳಡು ಒಂಜನೆರಡನೇ ಬಹುಮಾನ ಪಡೆಯಿನ ಆ ಬಹುಮಾನ ಅಲ್ಲ. ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಯರ್ದ ಮಲ್ಲರ್ಲು. ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟರ್ ಎರಡ ನಂಬರ್ ತಿರ್ಲಿಕ್ಕೆ. 14ನೇ ವರ್ಷದ ವಾಮಂಜೂರು ತಿರುವೇಲ್ ಗೊತ್ತು ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕುಟ್ಟಡೆ ನಾವರ್ದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ 11.91. ಎರಡನೇ ಬಹುಮಾನದ ಮಾಣಿನಾರೆ ಗೊತ್ತು ನಾಗರಾಜ್ ಶೆಟ್ಟರ್ ಎರಡ ನಂಬರ್ದಲ್ಲಿ ಗಿಡ ಏನಾರು ಬಾಯಿಂದೂರು ವಿವೇಕ್ ಪೂಜಾರ್. ಬಹುಶಃ ಮೂಜಿ ವರ್ಷದ ಕಿರ್ಲಿನ ಕಟ್ಟಂಡಲ್ಲ ಮಾಣಿ ನಾಗರಾಜ್ ಶೆಟ್ಟಿಗೆ ಸುರೂತ ಬಹುಮಾನ ತಿಕ್ಕಿನ ಈ ವರ್ಷದ ಪುತ್ತೂರದ ಕಂಬಳಡ. ಸುರೂಕು ತಿಕ್ಕಿನ ಬಹುಮಾನ ಅಲ್ಲ, ತನ್ನ ಅಳಿಯನ ಪ್ರೀತಿ ಮಾಮ ಅಂದಲೆತ್ತೊಂದಿತ್ತನ ಪ್ರೀತಿಗೆ ಅಭಿಷೇಕ್ ಆಳ್ವಾಗ ಅರ್ಪಣೆ ಮಲ್ದನಾರು ಮಾಣಿ ನಾಗರಾಜ್ ಶೆಟ್ರು. ಇನಿತ ದಿನಲ್ಲ ಅಭಿಷೇಕ್ ಆಳ್ವನ ಪುದರ್ಗೆ ಆ ಒಂಜನೇ ಬಹುಮಾನದ ತೀರ್ಪು ಬುಡ್ದು ಕೊರ್ತನ ಮಾಣಿ ನಾರೆಗುತ್ತು ನಾಗರಾಜ್ ಶೆಟ್ಟರ್ ಎರಡನೇ ನಂಬರ್ ದಿರ್ಲಿ ಇನ್ನಿತ ಕೂಟದ ಎರಡನೇ ಬಹುಮಾನ. ಬೈಲುಕೌಡೂರು ಕೋರಿಪಡ್ಪ ಮುಂಡಪ್ಪ ಪೂಜಾರ ಎರಡನೇ ನಂಬರ್ ದೇವಪುಂಜ ಕರೆಕ್ಟ್. ಶಿಬರೂರು ಮುಟ್ಟಿಗಾಲ್ ಕೀರ್ತನ್ ರಾಜೇಶ್ ಫಾಣಾರಲ್ಲೂ ಶಂಕುಪುಂಜ ಕರೆಕ್ಟ್. ಬಲ್ಲುದಯಲ್ಲಿ ವಿಭಾಗದಲ್ಲಿ ಫೈನಲ್ದ ಸ್ಪರ್ಧೆ. ದೇವಪೂಂಜ ಕರೆತ್ತ, ದೇವಪೂಂಜ ಕರೆತ್ತ ಬೈಲುಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರಿನ ಎರಡನೇ ನಂಬರ್ದ 12.30, 12.45. ಭಾಗವಹಿಸಿನ 31 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿಡಿ. 14ನೇ ವರ್ಷದ ಓಮಂಜೂರು ತಿರುವೈಗುತ್ತ ಶಂಕುಪುಂಜ ದೇವಪುಂಜ ಜೋಡುಕರೆ ಕಂಬಳ ಕುಟ್ಟಡು. ಬಲ್ಲುದ ಎಲ್ಲಿ ವಿಭಾಗದ ಒಂದನೇ ಬಹುಮಾನ ಬೈಲು ಕೌಡೂರು ಕೋರಿಪಡ್ಪು ಮುಂಡಪ್ಪ ಪೂಜಾರನ ಎರಡನೇ ನಂಬರ್ದಿರ್ಲಿಗೆ. ಒಂದನೇ ಬಹುಮಾನ ತೀರ್ಪಡೆನ ಬೈಲು ಕೌಡೂರು ಕೋರಿಪಡ್ಪು ಮಂಡಪ್ಪ ಪೂಜಾರಿನ ಎರಡನೇ ನಂಬರ್ದಲ್ಲಿ ಗಿಡ ಇನಾರು ಕಾವೂರು ತೋಟ ಸುದರ್ಶನ್ ರೀ. ಶಂಕುಪುಂಜ ಕರಡು ಬತ್ತನ ಶಿಬರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾಣರ್ನ ಇರ್ಲಿಗೆ ಇನ್ನಿತ ಕೂಟದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ತೀರ್ಪಡೆನ ಶಿಬರೂರು ಮುಟ್ಟಿಕಾಲ್ ಕೀರ್ತನ್ ರಾಜೇಶ್ ಪಾಣರ್ ಇರ್ಲಿನ ಗಿಡತ್ನಾರು ಕಡಂದಲೆ ಮುಡಾಯಿ ಬಿಟ್ಟು ರೋಹಿತ್ ಪಾಣಾರ್. 12.30, 12.